ಮನಿಯಂಪರೆ ವ್ಯೂ ಪಾಯಿಂಟ್ ಹೋಗಿ ಸಾದಿಲ ಗೊತ್ತು ಸರ್ ಇದು ಗೂಗಲ್ ಮ್ಯಾಪ್ ಒಟ್ಟಿಗೆ ಬೋರ್ಡ್ ಹಾಕಿ ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ. ಅಂಚನೆ ಕುಷ್ಟಿ ಪುಳೆ ಅತ್ತೆದ್ದು ಗಾಯ್ಸ್ ಅಂಚನೆ ಇನ್ನಿತ ಲಾಕ್ ಮನ್ಪಿರೋಪಣ ಒಂಜಿ ಕುಟ್ಟೆನೆ ಟ್ರಾವೆಲಿಂಗ್ ಮನ್ಪಿರೋಪಣೆ ದೂರ ಹೋಗ್ಬಿಡು ಪಂಡ ಮನಿಯಂಪರೆಗೆ ಹೋಗ್ಪಣೆ ಅಲ್ಪ ಗೂಗಲ್ ಮ್ಯಾಪ್ ನಾನ್ನ ಒಂಜಿ ಪ್ಲೇಸ್ ತಿಕ್ಕಣು ಮನಿಯಂಪರೆ ವ್ಯೂ ಪಾಯಿಂಟ್ ಅಂಡದು ಆಡೆ ಅಂದೋಜಿ ಎಂಕ್ಲ ಅಲ್ಪಡ್ದು 1 ಗಂಟೆ ಪೂರ್ತಿ ನಡಪಿರೋಂಡು ಒಂಜಿ 6 ಕಿಲೋಮೀಟರ್ ಉಂಡ ತೋಜುಂಡು ನಮ್ಮ ಆಡೆಗಿನಿ ಹೋಗ್ಪಣೆ. ಅಂಚನೆ ನಾನದ ವಿಡಿಯೋ ಪೂರ ನಮ್ಮ ಇಂಚಿನ ಕುಟಿ ಕುಟ್ಟಿ ಪ್ಲೇಸ್ಗೆ ಹೋದು ಟ್ರಾವೆಲಿಂಗ್ ಮನ್ಪಿರೋಪಣೆ ಅವಳ ನರ್ತೊಂದು ಹೋಗ್ಪಣೆ. ಅಂಚನೆ ಇಡೀ ಇಡೀ ಫಿಶಿಂಗ್ ಮನ್ಪಿರಲುಂಡು. ಅಂಚನೆ ನಮ್ಮ ಇನಿ ದೂರ ಹೋಗ್ಬಿಡು ಪಂಡ ಮನಿಯಂಪರೆ ವ್ಯೂ ಪಾಯಿಂಟ್ ಪ್ಲೇಸ್ ಹೋಗ್ಪಣೆ ಇತ್ತ ಗಂಟೆ ಗಂಟೆ ಪಂಡ ಮೂಜೆ ಪತ್ತ ಒಂದು ಬತ್ತುಂಡು. ಅಂಚನೆ ಇತ್ತ ಒಂಜಿ ಗುಡ್ಡೆಡು ಉಳ್ಳ ಎಂಕ್ಲ ಚೂರು ಮಿತ್ತುವನ ಒಂಜಿ ಗುಡ್ಡೆ ಉಂಡು ಎಡ್ಡೆ ಗಾಳಿಲ ಬತ್ತುಂಡು ಸಾಧಾರಣ ದೊಂಬುಲುಂಡು ಇಂಚ ಪಾತೆ ರುಜಿ. ಅಂಚನೆ ನಮ್ಮ ಸೀದಾ ನರ್ತೊಂದು ದೂರ ಪೋಯಿ ಮನಿಯಂಪರೆ ವ್ಯೂ ಪಾಯಿಂಟ್ ಪೋಯಿ ಗಾಯ್ಸ್ ಸೀದಾ ಪೋಯಿ ನರ್ತೊಂದು. ಅಂಚನೆ ಸೀದಾ ನರ್ತೊಂದು ಪೋಯಿ ಸರಿಯಾದ ಸಾದಿಲ ಗೊತ್ತುಜಿ ಗೂಗಲ್ ಮ್ಯಾಪ್ ತೋಡು. ಅಂಚನೆ ಮೆಲಾನೆ ನರ್ತೊಂದು ಪೋಯಿ ಗಂಟೆ ಗಂಟೆ ಬಂಡೆ ಕಡೆ ಬಂಡೆ ಮೂಜೆ ಕಾಲ ಒಂದು ಬತ್ತುಂಡು ಮೆಲಾನೆ ನರ್ತೊಂದು ಪೋಯಿ ಎಡ್ಡೆ ದೊಂಬುಂಡು ಮತ್ತೆ ಭಯಂಕರ ಕಾರ ಇಜ್ಜಿ ದೊಂಬು ಮೆಲಾನೆ ನರ್ತೊಂದು ಪೋಯಿ ಮೂಳೆ ಸಾದಿಡೆ. ಅಂಚನೆ ಗೂಗಲ್ ಮ್ಯಾಪ್ ಸರಿಯಾದ ಸಾದಿ ಗೊತ್ತು ಜತ ಗೂಗಲ್ ಮ್ಯಾಪ್ ತೂವೊಂದು ಪೋಯಿ ಮೆಲಾನೆ ಪೋಯಿ ಮತ್ತೆ ಮೂಳೆ ಮತ್ತೆ ಈಗಲೂ ತೂತಾರ ಪ್ಲೇಸ್ ಇದು ಭಯಂಕರ ಪಾದೆ ತುಲಿ ಫುಲ್ ಪಾದೆ ಮೆಲಾನೆ ನರ್ತೊಂದು ಪೋಯಿ ನಮ್ಮ ಸೀದಾ ಮನಿಯಂಪರೆ ವ್ಯೂ ಪಾಯಿಂಟ್ ಪ್ಲೇಸ್ ಹೋಗ್ಪಣೆ ಸೀದಾ ಸರಿಯಾದ ಸಾದಿ ಗೊತ್ತುಜಿ ಗೂಗಲ್ ಮ್ಯಾಪ್ ತೂಕ ಗೈಸ್ ಸೈಡ್ ಸ್ಕ್ರೀನ್ ಪಾಡ್ಪೆ ಗೂಗಲ್ ಮ್ಯಾಪ್. ಅಂದೋಜಿ 3 ಕಿಲೋಮೀಟರ್ ಉಂಡು ನಮ್ಮ ಮನಿಯಂಪರೆ ವ್ಯೂ ಪಾಯಿಂಟ್ ಅಂದೋಜಿ 3 ಕಿಲೋಮೀಟರ್ ಉಂಡು. ಈ 40 ನಿಮಿಷ ನರ್ತನೆ ಎತ್ತುಂಡು ಎಡ್ಡೆ ಗಾಳಿ ಎಡ್ಡೆ ತಂಪ ಒಂದುಂಡು ಸೋ ಕಡೆ ಲೈಟ್ ತುಂಬು ದಾಳ ಕಂತುಜಿ ನಮ್ಮ ಮೆಲಾನೆ ನರ್ತೊಂದು ಪೋಯಿ ನಾನ ಒಂಜಿ 3 ಕಿಲೋಮೀಟರ್ ಉಂಡು 3.1 ಕಿಲೋಮೀಟರ್ ಉಂಡು ಅಂದೋಜಿ ನಡಪಿಯರ ಎಡ್ಡೆ ರೋಡ್ ಉಲ್ಲ ತುಲಿ ಏಸೋಗ್ದು ರೋಡ್ ಒಳ್ಳೆ ಗಾಡಿ ಚೂರು ಕಡಿಮೆ ಟಿಪ್ಪರ್ ಬಂತ ಬತ್ತೊಂದುಂಡು ಅವಳ ಅಂಚಿಗೆ ಬಂತ ರೋಡ್ ಪೂರ ರಿಪೇರ್ ಒಂದುಂಡು ಮೆಲನೆ ನರ್ತೊಂದು ಪೋಯಿ ಗೈಸ್. ಓ ಎಡ್ಡೆ ಗಾಳಿ ಸೂಪರ್ ಗಾಳಿ ಒಳ್ಳೆ ಎಡ್ಡೆ ಅಗೇಲೆ ರೋಡ್ ರೋಡ್ ನಡಪಿಯರ ಸೀಯ ಒಂದುಂಡು ಮೆಲಾನೆ ದುಂಬು ಪೋಯಿ ನಡ್ತೊಂದು. ನಾ ಅಂದೋಜಿ ಒಂಜಿ 2.9 ಕಿಲೋಮೀಟರ್ ನನ್ನ ಅಂದೋಜಿ 9 ಮೀಟರ್ ಉಂಟು ಚೂರುಳ್ಳೇನೆ ನಮ್ಮ ಕಾಲೇಜ್ ಶೇನಿ ಕಾಲೇಜ್ ಪೂರ ಮುಗಿದು ದುಂಬು ಬತ್ತ. ಈ ಮನಿಯಂಪರೆ ವ್ಯೂ ಪಾಯಿಂಟ್ 600 ಮೀಟರ್ ಉಂಟು ಮೆಲಾನೆ ನರ್ತೊಂದು ಪೋಯಿ ಭಯಂಕರ ದುಂಬು ಇತ್ತ ಶೇನಿ ಕಾಲೇಜ್ ಪೂರ ಕರೀದು ದುಂಬು ಎತ್ತುತ್ತ ಅಂದೋಜಿ 10 ನಿಮಿಷ ಉಂಟು ನಡಪಿಯರ. ನಮ್ಮ ಗೂಗಲ್ ಮ್ಯಾಪ್ ತೂಕ ಹಿಂಗೆ ಸರಿಯಾದ ಓಳು ಪ್ಲೇಸ್ ಗೊತ್ತುಜಿ ನಮ್ಮ ಮನಿಯಂಪರೆ ವ್ಯೂ ಪಾಯಿಂಟ್ ಮನಿಯಂಪರೆ ಪೂರ ಕರಿ ಉಂಟು ಸರಿಯಾದ ಮನಿಯಂಪರೆ ಒಂದು ಕರಿ ಉಂಟು ನಾನು ದುಂಬು ದುಂಬು ಎತ್ತಿಯ ನಮ್ಮ ಶೇನಿಲ ಕರಿ ಉಂಟು ಮೆಲಾನೆ ನಡ್ತೊಂದು ಪೋಯಿ. ಅಂಚನೆ ಬರ್ತಿ 500 ಮೀಟರ್ ಉಂಟು ನಾನು ನಡಪಿಯರ ಬರ್ತಿ 500 ಮೀಟರ್ ನಡ್ತನ ನಮ್ಮ ಮನಿಯಂಪರೆ ವ್ಯೂ ಪಾಯಿಂಟ್ ತಿಕ್ಕೊಂಡು ಇದು ಚೂರು ದೊಂಬು ಚೂರು ಕಡಪಾಂಡು ಗಾಳಿಲ ಬತ್ತದುಂಡು ರೋಡ್ ಎಡ್ಡೆ ಉಂಟು ಅದು ನಡಪಿಯರ ಸೀಯ ಒಂದುಂಡು. ಅಂಚನೆ ಎಡ್ಡೆ ಬೊಲ್ಪುಗು ಬತ್ತನ ಎಡ್ಡೆ ಫೀಲ್ ತಿಕ್ಕು ಅವಳ ಸೈಕಲ್ ಬಣ್ಣ ಫೀಲ್ ಬೇತೈಕು ರೋಡ್ ಎಡ್ಡೆ ಉಂಟತ್ತ ಮೆಲಾನೆ ನಡ್ತೊಂದು ಪೋಯಿ. ಅಂಚನೆ ಗೂಗಲ್ ಮ್ಯಾಪ್ ತೂದು ಪೋಯಿನ ಮನಿಯಂಪರೆ ವ್ಯೂ ಪಾಯಿಂಟ್ ತುಯರಾಜಿ ಯಾರನ್ನ ಇಲ್ಲದ ಬಾಗಿಲು ಹೋದು ಅಂತಾನೆ ಗೂಗಲ್ ಮ್ಯಾಪ್. ಅಂಚನೆ ಗೂಗಲ್ ಮ್ಯಾಪ್ ಇತ್ತಿನ ಫೋಟೋನ ಪೂರ എനിಕೆ ಲಾಗ್ ಆಡ್ ಮನ್ಪೆ. ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಿರ್ತಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ. ಅಂಚನೆ ಒಂದೊಂಜಿ ಅಡ್ಡಿಪೊಲಿನ ವಿಡಿಯೋ ಅತ್ತು ಗೂಗಲ್ ಮ್ಯಾಪ್ ತೂದು ಪೋಯಿನಿ ನಮ್ಮ ಮನಿಯಂಪರೆ ವ್ಯೂ ಪಾಯಿಂಟ್ ಉಂಟು ಬಂದು ಕೊಸಿ ಆಂಡ್ ಎಂಜಾಯ್ ಆಂಡ್ ಒಂದು ನಡ್ಪಿಯರ ಎಂಜಾಯ್ ಆಂಡ್ ಅಂದೋಜಿನ 6 ಕಿಲೋಮೀಟರ್ ನಡ್ತೆ ಮನಿಯಂಪೆರಾಗ ಮನಿಯಂಪೆರೆ ಕರೀದು ಸುಮಾರು ಬಾರುಂಡು ಒಂಜಿ ಕಾಲನಿ ಮಲ್ಲ ಇಲ್ಲದ ಏರೋದೆತ್ತು ಫೋಟೋ. ಅಂಚನೆ ಇಷ್ಟ ಲೈಕ್ ಮಾಡ್ಲಿ ಮನಿಯಂಪರೆ ವ್ಯೂ ಪಾಯಿಂಟ್ ತುಯರಾಜಿ ಗೂಗಲ್ ಮ್ಯಾಪ್ ಮಾತ್ರ ತೂಯಿನಿ ಒಂಜಿ ಗೂಗಲ್ ಮ್ಯಾಪ್ ಫಸ್ಟ್ ಎಪಿಸೋಡ್ ಉಂಟು ನಾನ ತೂಕ ಗೂಗಲ್ ಮ್ಯಾಪ್ ತೂದುಬೋದು ಬೇತ ಪ್ಲೇಸ್ ತಿಕ್ಕು ಅಂದು ತಿಕ್ಕು ಜಂಕ್ ಆಡ ಮ್ಯಾಪ್ ಇತ್ತಿನ ಫೋಟೋನು ಪಾಡ್ಪ ಗೈಸ್. ಬಾಯ್ ಬಾಯ್.